ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಮೊಸರು ಕುಡಿಕೆ ಕೃಷ್ಣ ಶ್ರೀ ಕೃಷ್ಣ ಜನ್ಮಾಷ್ಟಮಿದ ಅಂಗವಾದ ಇನಿ ಮೊಸರು ಕುಡಿಕೆ ನಡತೊಂದುಂಡು ಅಂಚ ನಮ್ಮ ಬೊಕ್ಕ ಪೋಯಿ ಓಕೆ ದಾದ ಪನ್ನುಂಡ ಅಲ್ಪ ಮುಟ್ಟಪೋದು ವೀಡಿಯೋ ಶೂಟ್ ಮಲ್ಪರೆ ಆಪುಜಿ ದಯ ಪನ್ನುಂಡ ಮಸ್ತ್ ಕ್ರೌಡ್ ಉಪ್ಪುಂಡು ಅಂಚ ದೂರೊಡೆ ದೆಪ್ಪೊಡಾಪುಂಡು ಚೂಚೂರು ದೆತ್ತದ ನಿಕ್ಲೆಗ್ ಅಪ್ಲೋಡ್ ಮಲ್ಪೆ ಓಕೆ. ಈ ಲಾಗ್ ಕಡೇ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತೂಲೆ ನಿಕಲ್ನ ಮೋಕೆ ಇಂಚೆನೆಪ್ಪಡು ನಿಕಲೆಗ್ ಈ ಲಾಗ್ ಇಷ್ಟ ಆದಿತ್ತಂಡ ಮಾತೆರ್ಲ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕಲ ಮಸ್ತ್ ಇಷ್ಟ ಆದಿತ್ತಂಡ ಶೇರ್ ಮಲ್ಪುಲೆ ಬೊಕ್ಕ ಏರ್ ಪೂರ ಸಬ್ಸ್ಕ್ರೈಬರ್ ಆತು ಜರ ಬೇಗ ಬೇಗ ಸಬ್ಸ್ಕ್ರೈಬರ್ ಅಲೆ ದಾದ ತೂಪರಿಯೇ ಸಬ್ಸ್ಕ್ರೈಬರ್ ಅಲೆ ನಿಕ್ಲು ಸಬ್ಸ್ಕ್ರೈಬರ್ ಅಂಡ ನೆಕ್ಸ್ಟ್ ಮಲ್ಪುನ ವೀಡಿಯೋ ಐದು ಉಮ್ಮಲ್ದಿನ ವೀಡಿಯೋ ಪೂರ ನಿಕ್ಲಿಗೆ ಅಪ್ಲೋಡ್ ಅವನ್ ಬೋಪು ದ್ಯಾಗ್ ಮಂಡ ವೆಚ್ಚ ಮಲ್ಪುವರು ದ್ಯಾಗ್ ಮಿತ್ತು ತಿತ್ತು ಅಂಚಿ ಇಂಚಿ ತೂಪರು ಸಬ್ಸ್ಕ್ರೈಬರ್ ಅಲ್ಲೇ ಬೇಗ ಬೇಗ ಓಕೆ. ಇಂಚೆನೆ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಓಕೆ. ಎಲ್ಲದೊಳಗಡೆ ತಿಕ್ಕಗ ಇತ್ತೆ ಫಸ್ಟ್ ನಮ್ಮ ಪೋಯಿ ಒಂದು ನಮ್ಮ ಕುಡ್ಲದ ಪೊಣ್ಣು ಪಿಲಿಕಿಲು ಪೊಣ್ಣು ಪಿಲಿಕುಲು ಭಲೆ ಎಂಚಿನಯ್ಯೋ ಪೊಣ್ಣುಲು ಎಂಚಿನ ಪಿಲಿ ನಲಿಪುನು ಪನ್ನುಂಡ ಭಯಂಕರ ನಲಿಪುವೆರು ಅಕಲ್ನೇ ಒಂಜಿ ಟೀಮ್ ಉಂಡು. ಆ ಟೀಮುದ ಬಗ್ಗೆ ಆತೊಂಜಿ ಹೆಂಗೆ ಮಾಹಿತಿ ಇಜ್ಜಿ ನನವರ ನಿಕ್ಲೆಗೆ ಅಂತ ತೋಚ್ಪವೆ ಪಂಡಾಕಲ ಮಾಹಿತಿ ಕೊರ್ಪೆ. ನೆಕ್ಸ್ಟ್ ನಮಕ್ ನನ್ನ ಚೌತಿ ಬರ್ಪುಡು ಅಪ್ಪಗ ನಿಕ್ಲೆ ಕ್ಲಿಯರ್ ಆದು ಒಂದು ಮಾತ್ರ ಒಂದು ಅಮ್ಮನ ಅಲ್ಪದ ಪಿಲಿಕುಲತ್ತು ಒಂದು ಹಿಂಚಿದ ಬಲ್ಮಠ ಬ್ರಹ್ಮಾವರ ಈ ಸೈಡ್ದ ಪಿಲಿಕುಲು ಓಕೆ. ಭಲೆ ಪೋಯಿ ಬ್ರಹ್ಮಾವರದ ಪಿಲಿಕುಲೇನು ತೂದು ಬರ್ಕ ಎಂಚ ಬರ್ಪರತೆ ಎನ್ನೊಟ್ಟಿಗೂ ಬಲ್ಲಿ ಪೊಯ್ ಬೇಗ ಪಿದಟ್ಲೆ ಬೇಗ ದಾದ ತೂಪರಿ ಬೇಗ ಪೊಯ್ ಬೊಕ್ಕ ಬಸ್ಸಟ್ ಬರ್ಪಾರ ಒಯ್ಟು ಬೋಪರ್ ಗಾಡಿಡ್ ಬರ್ಪಾರ ಎಂಚ ಅತ್ತು ಎಂಕಲ್ನೊಟ್ಟಿಗೆ ಬರ್ಪಾರ ಬಲೆ ತೂಪಿಂದದೀನಿ ಪಿದಲ್ಲಿ ಪೊಯ್ ಅಂದ್ರೆ ನಾನು ಬೆಳಿಗ್ಗೆ ಬಂದಿದ್ದಲ್ಲ ಅದು ಏನಂದ್ರೆ ಬೀದಿನ